ಗಟ್ಟಿ ನಿದ್ರೆ ಇಡ್ತ ಗಟ್ಟಿ ನಿದ್ರೆ ಇಡ್ಪುನಗ ತೂ ಬತ್ತುಂಡಲೆ ಅಲೆ ಬುಲ್ತುನ್ ಬಂದು ಹಾಗೆ ಎಂಕ್ಲು ಪಿರಾನೆ ಬತ್ತ ಎದ್ದ ಪೋಪಿನಿಂದ ಗೊತ್ತಿಚ್ಚಿ ಅವೇನೆ ಮರ್ದು ಮಲ್ಪರೆಗ್. ಸೊ ಪೆದ್ಮೆ ದಿನ ಮರ್ದು. ಹಾಂ, ಪೆದ್ಮೆ ದಿನ ಮರ್ದು ಮಲ್ಪರೆಗ್. ಅಲ್ಟಿ ಬಾಳೆ ಬುಲ್ತುಂದು ಮೆತ್ತೆದ. ಮಲ್ಲ ಮದ್ದು. ಮಲ್ಲ ಮರ್ದು ಹುದರ್ ಅವೇ. ಒಂದೇ ಕೊಜ್ಜಿ ಕಟ್ತಾನೆ ಹಲ್ವಾರು ಒಂದೇ ಇಲ್ಲ. ಒಂಜೇ ಇಲ್ಲಡೆ. ಆಟೆ ಮಾಯನ ಒಂದು ಮಡ್ಡಾಡ್ಪುನ ಕೊಂಡೋಕುಲೆ ಮಠ ಮಡ್ಡನ್ನದು ಅಳೆಗಳು ಆಟೆ ಇದ್ದ. ಆಸೆ ಐಕ್ ಕೊರ್ಪಿನಿ. ಟೇಸ್ಟ್ ತೂಕ. ಲೂಸ್ ಮೋಷನ್ ಶುರು ಆಪುಂಗೆ. ಮಸ್ತ್ ಕ್ರಮ ಉಂಡು ನೆಕ್ಕು ಮರ್ತ್ ಮಲ್ಪುನೆಕ್ಕು ತಿನ್ಪಿನೆಕ್ಕು ಪೂರ. ಎಂಕಲ್ ಇಲ್ಲದಲ್ಪ ತೂಪತ್ತುಂತುಲೆ ಯಾಪಳ ಬತ್ತುಂಡು. ಪೋಯಿ ಸರ್ತಿ ಎಂಕುಲು ನೀರು ಪಾಡ್ತೆಕ್ಕಾದಿತ್ತ, ಈ ಸರ್ತಿರ ಬತ್ತುಂಡು. ಪೋಯಿ ಸರ್ತಿ ಇಂಚು ಮುಟ್ಟ ಬತ್ತಿತ್ತು. ಹ್ಞೂ, ನಮಾತೆ ಪೋತೆಕ್ಕಾಯ್ನಿ. ಗಟ್ಟಿ ನಿದ್ರೆ ಇಡ್ತ ಗಟ್ಟಿ ನಿದ್ರೆ ಇಡ್ಪುನಗ ತೂ ಬತ್ತುಂಡಲೆ ಪೂರ ಹೊಡಿತಲೆ. ಪೋಯಿ ಸರ್ತಿ ಇಡೆ ಮುಟ್ಟ ಬತ್ತಿತ್ತು. ಯಾಲ ಎನ್ನ ಮಾಮೂಲಿ ಎಡೇ ಜರ ನೀರು ಮೈತದ ತೆಕ್ಕಾದಿ. ಈ ಸರ್ತಿಲ್ಲ ಅವು ಟ್ರಾನ್ಸ್ಫರ್ಗ್ ಇನ್ನ ಆಂಡ ಅಂದ್. ಸೊ ಪೋಯಿನ ಇಲ್ಲಾಗ ಇಂಚು ಬತ್ತಂದ ಎಂಕುಲು ನೀರು ಬತ್ತಂದು ಪೋಪ ಅಂಚದಾಗುಲು ತೆಕ್ಕವೇರು. ಇಂಚು ಬತ್ತಂದ ಎಂಕುಲು ನಿದ್ರೆ ಕಣ್ಣು ಹೋಗ್ಬೋದು ಇವರೇ ಕಣ್ಣು ಬಿಟ್ರೆ ಉಂಟು ತುಲೆ. ಇಂಚಿಂಚು ಬತ್ತಂಡು ಆಂಡ ಬತ್ತೆರಾಗುಲು ನೀರು ಮೈಪರಿಗೆ ಜಿನ ಎಂಕುಲು ಪೋತುವ. ಪೋಯಿ ಸರ್ತಿ ಆಂಡ ಎಂಕುಲು ಪೋದಿತ್ತೆ ಏರ್ಲ ಇತ್ತುಜಿ ತೂಪತ್ತ ದಿನನೇ ಗೊತ್ತುಜ್ಜಿ. ಈ ಸರ್ತಿ ಬತ್ತೀರ್. ಅವು ಕಂಬ ಒಂದು ಬ್ಲಾಸ್ಟ್ ಆಯಿನತ. ಇನ್ನು ಗೊತ್ತು ಅಲ್ಪ. ಅವು ಕಿಡಿರಟ್ಟಂಡ ಆಪುಂಡು. ನಮ್ಮ ಬಸಲೆದ ಪೋಪು ನಂದದೆ. ಬಸಲೆ ಉಂಡು, ಬಸಲೆ ಇಂಚುಂಡು. ಅಂದು ಮಾಣಿ ಪೋಯಿ ಸರ್ತಿ ಬಸಲದ ಬರ್ಪುಂಡು ಪಂದೆ ಎಂಕುಲು ನೀರು ಮೈದೀನಿ ಪುನೀಟೆ ಬರೋನುಂಡು. 3 weeks later. Good morning, good morning ಪನ್ನಂತೆ ಮಾತು. ಸೊ ಇತ್ತೆ ಎಂಕುಲು ಪೇಂಟೆ ಪೋಪಿನಿ. ಎಂಕುಲು ಬಂದೈತೆ ಎಂಕಲ್ನೊಟ್ಟು ಒಂಜಿ ಪೊಸತ್ತು ಜನ ಬೈದನ್ ಪೇಂಟೆ ಪೋರೆ. ಎನ್ನ ಬೀಲ ಪುನದಿ ಪಿರಾಲದಿ ತಲೆ ನಾನು ಟೆಂಪಲ್ ಪೋದು ಬತ್ತಲತೆ ಅಂಡ್ ಬೊಕ ಬಾರಿ ಖುಷಿ. ಇತ್ತೆ ಎಂಕುಲು ಪೇಂಟೆ ಪೋಪಿನಿ. ಚೂರು ಕೆಲಸ ಉಂಡು ಪೇಂಟೆಡ್ ಅಂಚ. ಇತ್ತೆ ಆ್ಯಕ್ಚುಲಿ ಪೇಂಟೆ ಪೋರೆ ಪಿದರ್ದಿನಿ ಎಂಕ್ಲು ಪಿರ ಬನ್ನಾಗ ವ್ಲಾಗ್ ಮಲ್ಪುಂಡು ಪಿದರ್ದಾತುಂಡು. ಪೇಂಟೆಗ್ ಅರ್ಧೋಡು ಪೋನಾಗುಂಡತೆ ಫೋನ್ ಬತ್ತುಂಡು ಬಾಲೆ ಬುಲ್ತುಂಡು ಬಂದು ಹಾಗೆ ಎಂಕ್ಲು ಪಿರಾನೆ ಬತ್ತ ಎದ್ದ ಪೋಪಿನಿಂದ ಗೊತ್ತುಜ್ಜಿ. ಎಂಕಲ್ನ ದೊಡ್ಡಮ್ಮ ಬೈದೇರು. ಸೊ ದೊಡ್ಡಮ್ಮ ಅವೇನೆ ಮರ್ದು ಮಲ್ಪರೆಗ್. ಸೊ ಪೆದ್ಮೆ ದಿನ ಮರ್ದು. ಹಾಂ, ಪೆದ್ಮೆ ದಿನ ಮರ್ದು ಮಲ್ಪರೆಗ್. ಅಲ್ಟಿ ಬಾಳೆ ಬುಲ್ತುಂಡು ತುಕ. ಇತ್ತದು ಅವಳು ರೆಡಿ ಆವೊಂದುಂಡು ಮರ್ದದ. ಐತೆಲ್ಲ ಚೂಚೂರು ಹುಷಾರು ಮಲ್ಪನೆ ಒಟ್ಟಿಗೆ ಪೋಯಿ. ಬಾಳೆ ಬುಲ್ತೊಂದುಂಡು ಅಲ್ಪ ಪಿದಾಯಿ ಜಗಲ್ಡ್ ಕಂತು ದೀತೆರ್ ದೀತೆರ್ ಕಂದೇರಮ್ಮ. ಮೂಲಾಂಡಲ ದಕ್ಕೆಲ್ಗೆ ಅಡ್ಡ ದಿವೊಂದನ್ಲ ಮಲ್ತು ಕೊಡ್ಡೋರು ಏನು ಸೀಕ. ಏನನ್ ಪುಗರಿ ಇರುವಂತೆ. ಅಲ್ಲಿ ಮೂಲು. ಉಂಡು 13 ಗಡಿ. ಮೂಲೆಗ್ ಪೆರಿಯರೆಗ್ ಅಮ್ಮ ಕಂತು ದೀಯೆರ್. ಅಪ್ಪುಜಿ ಅಪ್ಪುಜಿ ಕೈ ಬತ್ತುಂಡು ಕೈ ಬತ್ತುಂಡು. ಮೇಡಮ್ಮ ಈ ರೇತ ವರ್ಷ ಹಿಡ್ದು ಮರ್ದು ಮಲ್ತೊಂದುಲ್ಲಾರ್. ಮಸ್ತ್ ವರ್ಷ ಅಂದು. ಮಸ್ತ್ ವರ್ಷ. ಏತ್ ಕೋಡಿ ಪೋತಾರ್? ಸಾಧಾರಣ ಬೋಟ. ಸಾಧಾರಣ ಪೋತಾರೆ. ಏತ್ ವರ್ಷ ಪಂಡ ಈ ರ್ಯಾಪೋರ್ದುಂಚಿ ಪಂಡ ಏತ್ ವರ್ಷ ಆಂಡ್ ಮಲ್ಪರೆ ಶುರು ಮಲ್ತುದು ಮರ್ದು? ಇದು ವರ್ಷ. 20 ವರ್ಷ ಅಂದೆ. 20 ವರ್ಷಡೊಂಜಿ ಒಂಜಿ ಸಾರ ಇಲ್ಲ ಒಂಜಿ ಸಾರ ಜನ ಆವೆ. ಒಂದೇ ಸತಿ ಕಟ್ತಾರಾನೆ ಹಲ್ಲಾರ ಒಂದೇ ಇಲ್ಲ. ಒಂಜೇ ಇಲ್ಲಡೆ. ಬೊಂಬಾಯಿ ಮುಟ್ಟ ಬೋಡ್ತು ಅವ. ಪಾರ್ಸೆಲೆ. ದೊಡ್ಡಮ್ಮ ಮಾಯಂದಲನ ಅವು ದಾಯ ಕೊರ್ಪಿಂದಾಯಿ ಮಾಯಂದ. ನಮ್ಮ ಲೆಕ್ಕನೆ ಅಲು. ಹಾ ಇಕ್ ಪಂಡ. ಆಟ ಮಾಯಂದ ಒಂದು ಮಡ್ಡಾಡ್ಪುನ ಪೊಂಜೋಕುಲೆ ಮಟ್ಟ ಮಡ್ಡನ್ನದು ಅಳೆಗಳು ಆಟ ಇದ್ದ. ಆಸೆ ಐಕ್ ಕೊರ್ಪಿನಿ. ಅವು ಪೆದ್ಮಿದಿ. ಪೆದ್ಮೇಟ್ ಮಾಯ ಕಟ್ಟಿ ಮುದ್ದಿಂಟ. ಪಂಡ ಸ್ಟೋರಿ ದಾದ ದೊಡ್ಡಮ್ಮ ಪೆದ್ಮಿದಿ ಪೆದ್ಮಿದಿ ಮಾಯ ಕಾಚಿನ? ಅವು ದುಂಗಡಲೋಡು. ಪಂಡ. ಆಯೆ ಆಲ್ನ ಸಮ್ಮಲೆ ಬಟ್ಟುದು ಸಮ್ಮಲೆ ಬತ್ತದು ಸಿದಿದ ಮಡಲ್ಲ ಕೆಂಡಿಗೆ. ಸಿದಿದ ಪಿಂಗಾರಲ್ಲ. ಆಯ್ತು ಆನ ಸಮ್ಮಲೆ ನೆದಿಗೆ. ಮಾಯಂದ ದುಂಗಗಳು ಮಾಣಿ. ಸಿರಿಂದು ಪಂಡ ಮುಂಡೇದ ಗುಲಿ ಅಟ್ಟು ಬೊಂಡಂದು ಪಂಡ ತಾರಾಯ್ದ ಈ ನೆತ್ತದಿ ತಾರಿದ ಕೊರಂಟ ಅಟ್ಟು ವಂಡಿಗೆ. ಹಾ ಹಾ. ಬೆಚ್ಚನ್ ಬೆಚ್ಚಾದ ಅಲ್ಲಿನ ಕಂಡಿಡ ಒಯ್ತು ಪಟ್ಟು ಕಂಡಿಡ ಒಯ್ತು ಪೋಪುನು. ಒಯ್ತು ಮೋನ ಬಾಳೆಂಡ ಅಲ್ನ. ಆ ಮುಡ್ಡಿಂತ ಬಾಳೆಹಣ್ಣು ಕಂಡಿಡ ಒಯ್ಪುನ ಬಾಳೆಹಣ್ಣು ಕೈ ಮೊಡಂಕೇಲಟ್ಟದು. ಹ್ಮ್ ಹ್ಮ್. ಕಂಡಿಡ ಒಯ್ದಿನಿ. ಅಂಚ. ಅಂಚ ಹೋಯ್ತುನ ಮಾಯ ಕಾತಿನಿ. ಅನ್ನ ಅಂದೆ ತೂಸು ಜರ ಬೊಕ್ಕ. ಅಂದ್ರೆ ಒಯ್ಪುನಾಗ ಮೊಡಂಕೆಲ್ಲ ಅತ್ತು ಕೈ ಮೊಡಂಕಲ್ಲ? ಕೈ ತಿರುಗುದೀನಿ ಗರು. ఆయన ಆಲೇನು ಕೋನೊಕ್ಕಿನ ಅಪ್ಪೇನು ಕೊನಕಿನ ಅಪ್ಪೆ ಬಾಳೆಹಣ್ಣು ಒಯ್ದೀನಿ ಅದರ. ಹಾ ಹಾ. ನನ್ನ ಅಂದು ಬಾಳೆದ. ಮೆತ್ತದ. ಮಲ್ಲ ಮದ್ದು. ಮಲ್ಲ ಮರ್ದು ಹುದಾರಿಜ್ಜಿ. ಪೂರ ಪೂರ ಮಿಕ್ಸ್. ಪೂರ ಮಿಕ್ಸ್ ವೆಜ್ ಮಲ್ಲ ಮದ್ದು ಬಂಡ ಉಂದೆ. ಸಪ್ರೇಟ್ ಸಪ್ರೇಟ್ ಮಲ್ಪ ಮಲ್ಪ ನೆಡ್ದು ಒಂದು ವೇಳೆ ಆಯ್ತತೆ. ಉಂದೆಲ್ಲ ಆಯ್ತು. ಒಂಜೆಟೆ ಬರ್ತದೆ ಪೂರ. ಸತ್ತದಿಲ್ಲ ಅದು ಕೊಡ್ಪುನ. ಟೇಸ್ಟ್ ತುಕ್ಕ ಇಂಚಾತಿನ ಟೇಸ್ಟ್ ತುಕ್ಕ ಚೂರತೆಮ್ಮ ದೊಮ್ಮದ ಬಟ್ಟು ತಿಂದ್ರೆ ಬಲ್ಲಿಯೇ ದೊಮ್ಮದ ಬಟ್ಟು ತಿಂದ್ರೆ ಬಲ್ಲಿಯೇ ಕಾಂಡೆ ಬಯ್ಯ ಅದು ತಿನ್ನೋಡಿಗೆ ದೊಂಬುದ ಬಟ್ಟು ತಿಂದ್ರೆ ಬಲ್ಲಿಗೆ ದೊಂಬುದ ಬಟ್ಟು ತಿನ್ನೋದಿಲ್ಲ ಚೂರಿ ಯಾವಾಗ ಟೇಸ್ಟ್ ತುಕ್ಕ ಟೇಸ್ಟ್ ತುಕ್ಕ ಉನೇನು ತಿಂದು ನೀರು ಬರ್ರೆ ಬಲ್ಲಿಗೆ ಅತ್ತೇಮ್ಮ ಪಂಡ ಏತ್ ಪೊರ್ತು ಬರ್ರೆ ಅಲ್ಲಿ ಒಂಜಿ 2 ಗಂಟೆ ಮುಟ್ಟ ನೀರು ಬರ್ರೆ ಬಲ್ಲಿಗೆ ಉಂದೆನ್ ತಿಂದು ಲೂಸ್ ಮೋಷನ್ ಶುರು ಆಪುಂಗೆ. ಮಸ್ತ್ ಕ್ರಮ ಉಂಡು ನಿಕ್ಕು ಮರ್ತ್ ಮಲ್ಪುನಿಕ್ಕು ಅಪ್ ತಿನ್ಪಿನೆಕ್ಕು ಪೂರ ಮಕ್ಕ ಅವಳು ದೀಪತ್ತೆ ನಮ್ಮ ಮೈಸೂರಿ ಪೂರ ತಾಗರೆ ಬಲ್ಲಿ ನಮ್ಮ ದೀತಿನ ಡಬ್ಬಿಡು ಪಾಡು ಒಟ್ಲ ಬರ್ತೀವಾಡು ಮೈಸೂರು ತಾಗರೆ ಹೆಚ್ಚು ನರ್ತಂಪನಾಗ ಕಾರ್ ತಾಂಟರೆ ಬಲ್ಲಿಗೆ ಕೆಲವು ಪೂರ ಉಂಡು ರೂಲ್ಸ್. ಆ್ಯಕ್ಚುಲಿ ಒಂದು ಕೋಡೆ ಮಲ್ದಿನ ಕೋಡೆ ಹಿಡ್ದು ಮನದಾನಿಗೆ ಲಾಯ್ಕ್ ಆಪುಂಡು ಬೊಕ್ಕ ಬೊಕ್ಕ ನಾರ ಟೇಸ್ಟ್ ಬರ್ಪುಂಡು ಒಂದು ಮನದಾನಿ ಅಂತ ತಿನ್ಪಿನಿ ಒಂದು ಎಡಮ ಪೋದ ಆಂಡ್ ಬುರ್ದು ಬತ್ತ ಎಂಕುಲು ಅದೇನದು ಡ್ಯಾನ್ಸ್ ಮಾಡ್ತೀನಿ ಮಸ್ತ್ ಲಾಯ್ಕ್ ಅಣ್ಣದೊಡ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ದಾರ ಅಮ್ಮನ ಪಲ್ದಿ ಮರ್ದು ಮಲ್ಪುನೆಟ್ ಎಕ್ಸ್ಪರ್ಟ್ ಉಂದು ಮಾಡ್ತದೆ ಅದು ಗೊತ್ತುಂಡು. ಕೆಲವರು ಪೂರ ಬೊಳ್ಳುಳ್ಳಿದ ಬೇತೆ ಮಲ್ಪುವೆರ್ ನೀರುಳ್ಳಿದ ಪೂರ ಬೇತೆ ಮಲ್ಪುವೆರತೆ ಆಂಡ ಎನ್ನ ದೊಡ್ಡಮ್ಮ ಪೂರ ಒಂಜೆಟ್ಟೆ ಮಲ್ತೀರ್ ಅಂಚ ಅದು ಒಂದು ಮಲ್ಲ ಮರ್ದು ತಿನ್ಪ. ಸೂಪರ್ ಉಂಡು, ಸೂಪರ್ ಉಂಡು. ನಂಗೊಂದು ಮಸ್ತ್ ಇಷ್ಟ. ದೊಡ್ಡ ಪಂಡ ದೊಡ್ಡ ಮೋಡಗಳೆಲ್ಲ ಪೋಂದು ಉಪ್ಪುವೆರ್ ಅಂಚ ಕನೊಂದು ಇಪ್ಪುವೆರ್. ಮಲ್ತಿನಾನಿ ಮಲ್ತಿನಾನಿ ತಿನ್ನಿಯಾನಿ ದೆಕ್ಕರೆ. ಮುಖಂಜ ದಾದ ಗೊತ್ತುಂಡೆ, ಮರ್ದ್ ಮಲ್ಪುವತ್ತೆ, ಮರ್ದ್ ಮಲ್ತಿನಾವಿ ನಮ್ಮ ತಿನ್ಪತ್ತೆ ಟೇಸ್ಟ್ ತುಪ್ಪತ್ತೆ. ದೆಕ್ಕರೆಗ್ಲ ಬಲ್ಲಿಗೆ ನಮ್ಮ ತಿನ್ನಿಯ ತಟ್ಟೆ ಪುರಂಡತೆ ಹಾಗೆ ದೆಕ್ಕರೆಗ್ಲ ಬಲ್ಲಿಗೆ ಮನದಾನಿ ದೆಕ್ಕೊಡು. ಕೈಲ ದೆಕ್ಕರೆ ಬಲ್ಲಿ. ಕೈಲ ದೆಕ್ಕರೆ ಬಲ್ಲಿಯ, ಕೈಲ ದೆಕ್ಕರೆ ಬಲ್ಲಿಗೆ ಕಾರು ಪೂಜೆ ಹುಡುಗೆ.